ವೆಲ್ಕಮ್ ಟು ಪ್ರಜ್ವಲ್ಸ್ ಬ್ಲಾಗ್. ಮಾತಾ ತುಳುನಾಡ ಜನತೆಗ್ಲ ಇನ್ನ ಉಡಜಿನ ಮೋಕಿದ ಸೊಮ್ಮಿಡು ಇನಿ ಯಾನ್ ದಾತ ತೋರ್ಸ್ಪೊಂದುಲ್ಲ ಈ ವಿಡಿಯೋ ದಾತ ತೋರ್ಸ್ಪೊಂದುಲ್ಲ ಪಂಡ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿದ ರಿಸಲ್ಟ್ ಏಪ ಒಂಜಿ ಪಿರೊಂಜಿ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಅಡ್ಮಿಷನ್ ಪ್ರಾಸೆಸ್ ಸ್ಟಾರ್ಟ್ ಆತಂಡು. ಸೊ ಓ ಕಾಲೇಜಸ್ ಪೂರ MA ಕೋರ್ಸ್ ಉಂಡು, MCOM ಕೋರ್ಸ್ ಉಂಡು, MSc ಕೋರ್ಸ್ ಉಂಡು. ನೆತ್ತ ಬಗ್ಗೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಲ ಕೊರ್ತು ಪನಿಕುಲ್ ತೂವೋಲಿ ಅವೇನಿ ಥರ್ಡ್ ತಿಂಗಾತಿ ಅಂದಾದ ಪನ್ಪಿನ್ ಪಂಡ ನಿಂಗುಲ್ ಮೊರನಿ ತೊಡಶಿ ಪರ್ಪ ಆಚರಣೆ ಮಲ್ತ ಐತ ವಿಡಿಯೋಲ ಅನಿಕ್ಲೇಗ್ ಎಲ್ಲಿಯ ಟೈಪ್ಡ್ ಪಾಡುವ ಎಲ್ಲಿಯ ವಿಡಿಯೋ ಮಲ್ತದೆ ಅಂತ ಪಾಡುವ ಅನಿಕ್ಲೇಗ್ ಬಕ ಅಂಚನೆ ರಿಸಲ್ಟ್ ದ ಬಗ್ಗೆ ನಡುಟು ಮೀ ಪನ್ಪ ಐನಾತ್ ಬೇಗ ನಿಕುಲು ಇತ್ತಲ ನಿಕುಲು ಎನ್ನ ಸಬ್ಸ್ಕ್ರೈಬ್ ಮಲ್ತಿನ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬಕ್ಕ ಕಮೆಂಟ್ಸ್ ಮಾತ್ರ ಮಲ್ಪುನ ಮರೆಪೊಚ್ಚಿ. ಓಕೆ, ಸೊ ಇತ್ತ ನನ್ನ ವಿಡಿಯೋನು ಶುರು ಮಲ್ಪುಗ. ಸೊ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿಡ್ ನಿಕುಲು ಇತ್ತ ಅಡ್ಮಿಷನ್ ಪೋನಕ ಫಸ್ಟ್ ನಿಕುಲು ಅಡ್ಮಿಷನ್ ಪೋಪರ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿಗ್. ಸೊ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿಗೆ ನಿಕುಲು ಅಡ್ಮಿಷನ್ ಪೋನಾಗ ಫಸ್ಟ್ ನಿಕ್ಲಿಕ್ಕೆ ಅಕುಲ್ ಪನ್ಪೇರಿ ಅಪ್ಲಿಕೇಶನ್ ನಿಕುಲು ಬ್ಯಾಂಕ್ ಪೋದು ಅಲ್ಪ ಫೀಸ್ ಚಲನ್ ನಿಕುಲು ಕಟ್ಟದ ಬರೋಡ್ ಪಂದ್. ಸೊ ದಿತುಲೆ ಯಾನ್ ತೊಷ್ಪಾವ್ ನಿಕ್ಲೇಕ್ ಇಂಚಿನ ನಿಕುಲು ಚಲನ್ ಬರ್ಕೊಂಡೆ SBI ದಕ್ಲೆನ. ಸೊ SBI ದಕ್ಲೆನೊಂದು. ಸೊ ಅಲ್ಪ ನಿಕುಲು ಒಂಜಿ ಅಪ್ಲಿಕೇಶನ್ ಫೀಸ್ ಪಂಡ ನಿಕುಲು ಇತ್ತೆ ಯಾನ್ ಹಿಸ್ಟ್ರಿ ಎಕನಾಮಿಕ್ಸ್ ಪೊಲಿಟಿಕಲ್ ಪನಿ ಇಲ್ಲ ನಿಕುಲು. ಸೊ ಹಿಸ್ಟ್ರಿ ಎಕನಾಮಿಕ್ಸ್ ಪೊಲಿಟಿಕಲ್ ಕ್ಯಾನ್ ಕಾಲಿತೆ ಪಾಡ್ದಿನಿ ಎಕನಾಮಿಕ್ಸ್ ಮಾತ್ರ. ಸೊ ನಿಕ್ಲಿಗಿತ್ತೆ ಹಿಸ್ಟ್ರಿಲ ಪಾಡಲಿ, ಎಕನಾಮಿಕ್ಸ್ ಪಾಡಲಿ, ಪೊಲಿಟಿಕಲ್ ಪಾಡಲಿ ಅವು ಮೆರಿಟ್ ದ ಮಿತ್ ಬೇಸಿಸ್ ದ ಮಿತ್ ನಡಪುನ ಒಂಜಿ ಎಲ್ಲಿಯ ಒಂದು ಪ್ರಾಸೆಸ್ ಪನ್ಪನೊಲಿ. ಓಕೆ, ಸೊ ನೆಕ್ಸ್ಟ್ ನಿಕುಲು ಕಟ್ಟುವಾರತ ಕಟ್ಟದಾಯ ಬಗ್ಗೆ ನಿಕ್ಲಿನ ಡಿಪಾರ್ಟ್ಮೆಂಟ್ ಪೋಲೆ ಕೆಮಿಸ್ಟ್ರಿ ಡಿಪಾರ್ಟ್ಮೆಂಟ್ ಆಂಡ ಕೆಮಿಸ್ಟ್ರಿ ಪೋಲೆ, ಬಯಾಲಜಿ ಆಂಡ ಬಯಾಲಜಿ ಪೋಲೆ, ಎಕನಾಮಿಕ್ಸ್ ಆಂಡ ಎಕನಾಮಿಕ್ಸ್, ಪೊಲಿಟಿಕಲ್ MCOM ಆಂಡ MCOM ಅಂಜನ ಪೂರ ಮಾತ ವಿಭಾಗದ ನಿಕ್ಲಿಗೆ ಬರ್ಕೊಂಡು. ಓಕೆ, ಸೊ ನೆಕ್ಸ್ಟ್ ಪಣ ಒಂದ ಶಬ್ದಕ್ಕೆ ಒಂದುಂಡು ಪಣ ಇಂಕ್ಲೇನ್ ಜನಾರ್ದನ ಭಜನಾ ಮಂದಿರಡ್ ಇನಿ ಸತ್ಯನಾರಾಯಣ ದೇವರನ ಪೂಜೆ ಇನಿ ಅಂಚ ಫಂಕ್ಷನ್ ಉಂಡು ಇನಿ. ಸೊ ಅಂಚ ಅದ ಒಂತ ನಿಕ್ಲಿಕ್ ವಾಯ್ಸ್ ಒಂದು ಡಿಸ್ಟರ್ಬೆನ್ಸ್ ಬರು ಭಜನೆದ ಒಂತ ಸೌಂಡ್ ದ ಆಡಲ ಮಿತ್ತದ ಅಲ್ಪದ ತೂತುಚ್ಚಿ ಬಟ್ ಎಲ್ಲ ವಿಡಿಯೋ ಮಲ್ತೊಂದಿತ್ತಂಡ ಅಲ್ಪದ ಮಿತ್ತದ ಅಕ್ಲೇಡಕ್ಕೇಂದು ಈ ವಿಡಿಯೋಡು ಅತ್ತನ ಪಿರೊಂಚ್ ವಿಡಿಯೋಡು ಪಾಡ್ರೆ ಟ್ರೈ ಮಲ್ಪ. ಓಕೆ, ಸೊ ಅವು ಬಿಡ್ಲೆ ಇದು ಅಡ್ಮಿಷನ್ ಪ್ರಾಸೆಸ್ ನಮ್ಮ ಇತ್ತ ಕಂಪ್ಲೀಟ್ ಆದ ಪೋಯ್. ಸೊ ನಿಕುಲು ಇತ್ತ ಡಿಪಾರ್ಟ್ಮೆಂಟ್ ಪೋನಾಗ ನಿಕ್ಲಿಕ್ ಇಂಚ ಒಂಜಿ ಬುಕ್ ಕೊರ್ಪೇರು. ಓಕೆ, ಒಂದು ಪ್ರಾಸ್ಪೆಕ್ಟಸ್ ಪಂಡ್ ಪ್ರಾಸ್ಪೆಕ್ಟಸ್ ಪಂದ್ ಪನ್ಪೇರು ಅಂಚ ನಿಕ್ಲಿಕ್ ಒಂದು ರಿಜಿಸ್ಟ್ರೇಷನ್ ಒಂದು ಪೋಸ್ಟ್ ಅಂಡ ಪೋಸ್ಟ್ ಇಡ್ಲಾ ಕಡಪುಡ್ಬೇರು ಅಂಚೆ ಒಂದು ಅಪ್ಲಿಕೇಶನ್ ಕೊಡ್ದುಪ್ಪೇರು. ಕೆಲರಿಗಿತ್ತ ಮೂಜ್ ಅಪ್ಲಿಕೇಶನ್ ಕೊರ್ಪೇರು ಪಂಡ ಮೂಜ್ ಅಪ್ಲಿಕೇಶನ್ ಪಂಡ ಮೆರಿಟ್ ಬೇಸ್ಡ್ ಅತ್ತೆ. ಸೊ ಮಾರ್ಕ್ಸ್ ಸಮಿತಿ ನಿಕ್ಲಿನ ಎಕನಾಮಿಕ್ಸ್ ರೆಡ್ಡೆ ಮಾರ್ಕ್ಸ್ ಇದ್ದನ್ನ ಆಗ್ಲೇನ್ ಮೆರಿಟ್ ಸೀಟ್ ತಿಕ್ಕೊಂಡು. ಸೊ ಅಂಚನೆ ಎಂಕ್ಲನ ಕಾಲೇಜ್ ಯಾನ್ ಕಲ್ತಿನ ಡಿಗ್ರಿ ಕಾಲೇಜ್ ಯೂನಿವರ್ಸಿಟಿ ಕಾಲೇಜ್ ಹಂಪನ್ ಕಟ್ಟ ಮಂಗಳೂರು ಅಲ್ಪ ಅಂಚನೆ ಸೇಮ್ ಕ್ರೈಟೀರಿಯಾ ಅಲ್ಪ ಫೀಸ್ ಏತ್ ಪನ್ಯ ಪನ್ಪ ಜನರಲ್ ಮೆರಿಟಿಗ್ 15,010 ರೂಪಾಯಿ ಮೆರಿಟ್ ಫೀಸ್. ಬಕ SC/ST ಅಕ್ಲೇಗ್ ನಿಕ್ಲೆ ಗೊತ್ತುಂಡು 500 ರೂಪೀಸ್ ಫೀಸ್ ಅಕ್ಲೇಗ್ ನಿಕುಲ್ ಓ ಕಾಲೇಜ್ ಲ ಬೋಲೆ ಅಕ್ಲೇಗ್ 500 ರೂಪೀಸ್ ಫೀಸ್. ಓಕೆ, ಸೊ ನೆಕ್ಸ್ಟ್ ಕ್ಯಾಟಗರಿ 1 ದಕ್ಲೇಗ್ 13,010 ರೂಪಾಯಿ ಇದು ಯೂನಿವರ್ಸಿಟಿ ಕಾಲೇಜ್ ಸಂಪರ್ಕ ಕಟ್ಟ ಮಂಗಳೂರು ಮಾತ್ರ. ನಂತರ ಮಂಗಳೂರು ಯೂನಿವರ್ಸಿಟಿ ಬಂದಾಗ ಅಲ್ಪ ಮಸ್ತ್ ಕಮ್ಮಿ ಹಾಕೊಂಡು 11,000, 10,000, 13,000 ಅಂಚ ಬರ್ಕೊಂಡು ಇಂಕ ಐತ ಬಗ್ಗೆ ಕರೆಕ್ಟ್ ಐಡಿಯಾ ಇಜ್ಜದ ಬಂದು ಇಂಕ ಯೂನಿವರ್ಸಿಟಿ ಕಾಲೇಜ್ ಸಂಪನ್ ಕಟ್ಟ ಮಂಗಳೂರಿನ ಬಗ್ಗೆ ಮಾತ್ರ ಇಂಕ ಕರೆಕ್ಟ್ ಆದ ಒಂದಂತೆ ಗೊತ್ತುಪ್ಪುನು. ಸೊ ಅಂಚ ಅದ ನಿಕುಲು ಓ ಕಾಲೇಜ್ಗಳ ಪೋಲೆ ಬಟ್ ಅಲ್ಪ ಇತ್ತಿನ ಲೈಬ್ರರಿ ಫೆಸಿಲಿಟಿ ನಿಕುಲು ತೂಲೆ ನಿಕುಲು ವಾ ಕಾಲೇಜ್ ಗಿಲ್ಲ ಪೋಪಿನಾಂಡ ಅಲ್ಪದ ಲೈಬ್ರರಿ ಫೆಸಿಲಿಟಿ ತೂಲೆ ಕಲ್ಪವನ ಫೆಸಿಲಿಟಿ ಎಂಚೊಂಡ್ ಪನ್ ನಿಕುಲ್ ತೂಲೆ ಬಕಂಚನೆ ಅಲ್ಪ ಎಂಚ ಕಲ್ಪವೇರ್ ಪನ್ ನಿಕುಲ್ ತೂಲೆ ಬಕಂಚನೆ ಸೆಮಿನಾರ್ಸ್ ಆಡ್, ವೆಬಿನಾರ್ಸ್ ಆಡ್, ಕಾನ್ಫರೆನ್ಸ್ ಆಡ್ ಇಂದು ಪೂರ ಮಲ್ತಂಡ ಜೋಕ್ಲೆಗ್ ಒಂತ ಸ್ಟೂಡೆಂಟ್ಸ್ ಅಕ್ಲೆಗ್ ಒಂತ ಅಕ್ಲೆಗ್ ಪಂಡ ಐತೆ ಕೆಲ ಟೀಚಿಂಗ್ ಫೀಲ್ಡ್ ಪೋಪಿರತ್ತೆ. ಸೊ ಟೀಚಿಂಗ್ ಫೀಲ್ಡ್ ನಿಕುಲ್ ಪೋನಾಗ ನಿಕ್ಲಿಗ್ ಅಪ್ಪ ಗೊತ್ತಾಪು ಸೆಮಿನಾರ್ಸ್ ಪೂರ ಮಲ್ಪುನಾಗ ಟೀಚರ್ ಆನಾಗ ಸೆಮಿನಾರ್ಸ್ ಪೂರ ಮಲ್ಪುನಾಕ್ಲಿಗ್ ಒಂದು ಬೆಸ್ಟ್ ಪಂದ ಎಂಕೆನುಂಡು ಎನ್ನ ಒಂಜಿ ಬಕ ಪಿರೊಂಜಾರ ಪಂಡ ಅಲ್ಪದ ಫ್ಯಾಕಲ್ಟಿ ತೂಲೆ ಅಲ್ಪದ ಎಂಚ ಒಂದು
ಲೊಕೇಶನ್ ತೂಲೆ ಪಂಡ ಲೊಕೇಶನ್ ಪಂಡನಿಕ್ಲೆಗ್ ಅಲ್ಪ ಪರ್ಫೆಕ್ಟ್ ಆಪ್ ಉಂಡು ಆ ಪರ್ಫೆಕ್ಟ್ ಆಪ್ ಜಬನ್ ತೂಲೆ ಕ್ಯಾಂಟೀನ್ ಫೆಸಿಲಿಟಿ ತೂಲೆ ಬಿಕಾಸ್ ಕ್ಯಾಂಟೀನ್ ಫೆಸಿಲಿಟಿ ಪೂರೆಗ್ಲ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಕ್ಯಾಂಟೀನ್ ಫೆಸಿಲಿಟಿ ಓಕೆ ಸೊ ಕ್ಯಾಂಟೀನ್ ಫೆಸಿಲಿಟಿ ದ ಪೂರೆಲ್ಲ ತೂಲೆ ಬಿಕಾಸ್ ಕ್ಯಾಂಟೀನ್ ಫೆಸಿಲಿಟಿ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಸೊ ಅವೆನೊಂಜಿ ತೂಲೆ ಪೂರೆಲ್ಲ ಓಕೆ ಸೊ ನೆಕ್ಸ್ಟ್ ದಾದ ಪಂಡ ರಿಸಲ್ಟ್ ಸೊ ರಿಸಲ್ಟ್ ಏಪ ಮಸ್ತ್ ಜನಕ್ಕೆ ಇತ್ತೇರು ಸೊ ರಿಸಲ್ಟ್ ಏವ ಪಂಡ ಇತ್ತೆ ರಿವಿಲ್ ಮಲ್ಪ ಏಪ ಪಂಡ ರಿಸಲ್ಟ್ ಮಂಗಳಾರ ರಿಸಲ್ಟ್ ಟ್ಯೂಸ್ಡೇ ರಿಸಲ್ಟ್ ನಿಕುಲ್ ಕಾಂಡೆ 10 ಗಂಟೆ ಹಿಡ್ದು ಬಕ್ಕ ತುಂಡ ಎಡ್ಡೆ ಓಕೆ ಟ್ಯೂಸ್ಡೇ ರಿಸಲ್ಟ್ 10 ಗಂಟೆ ಹಿಡ್ದು ಬಕ್ಕ ತುಂಡ ಎಡ್ಡೆ ಕಾಂಡೆ 10 ಗಂಟೆ ಹಿಡ್ದು ಬಕ್ಕ ತುಂಡ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ನಿಕ್ಲೇಕ್ ಇಂಕೆಂಚ ಇನ್ಫಾರ್ಮೇಶನ್ ತಿಕ್ಕಿನ ಪಂಡೆನ ಒಂಜಿ ಫ್ರೆಂಡ್ ಉಳ್ಳೇರು ಆರ್ ಪಂಡೇರು ದಾರ ಪಂಡ ಮಂಗಳಾರ ರಿಸಲ್ಟ್ ಬಂದ್ ಪಂಡೇರು ನು ಕರೆಕ್ಟ್ ದಾರ ಪಂಡ ಸೋಮವಾರ ರಜೆ ಅವ್ವ ಒಂಜಿ ಜಯಂತಿ ಉಂಡು ಕನಕ ಜಯಂತಿ ದಾನ ಒಂಜಿ ಉಂಡು ಅವು ಐಬಕ್ಕ ಸೆಕೆಂಡ್ ಟ್ಯೂಸ್ಡೇ ಬರ್ಪಿನಿ ಸೊ ಟ್ಯೂಸ್ಡೇ ಪಕ್ಕಾದ ಪನ್ಪ ನಿಕ್ಲೆ ಪೂರೆಗ್ಲ ರಿಸಲ್ಟ್ ತಿಕ್ಕೊಂಡು ಮಗೈತ ಫೈನಲ್ ಇಯರ್ ಉಪ್ಪುನ ಸ್ಟೂಡೆಂಟ್ಸ್ ನಕ್ಲೆ ಪನ್ಪಿನಿ ಒಂಜಿ ವಾರ ಆಯ್ಬಕ್ಕ ನಿಕ್ಲೆಗ್ ಆಜನೇ ಸೆಮ್ದ ರಿಸಲ್ಟ್ ತಿಕ್ಕೊಂಡು ಪಂಡ ಮೇ ಬಿ ಈ ಶನಿವಾರ ಆದಿಪ್ಪು ಪಂಡ ನನ್ನ ಬರ್ಪಿನ ಶನಿವಾರ ಆದಿಪ್ಪು ಅಥವಾ ಸೋಮವಾರ ಆದಿಪ್ಪು ನಿಕ್ಲೆಗ್ ಆಜನೇ ಸೆಮ್ದ ರಿಸಲ್ಟ್ ತಿಕ್ಕೊಂಡು ಬಕ್ಕ ನಿಕ್ಲೆಗ್ ಅಪ್ಲೈ ಮಲ್ಪಲ್ಲ ಮಲ್ಪೋಲಿ ಓಕೆ ಬಕ್ಕ ದಾಲ ಪ್ರಾಬ್ಲಮ್ ಇಚ್ಚಿ ಬಕ್ಕ ನಿಕ್ಲೆಗ್ ನಾನು ಯೂನಿವರ್ಸಿಟಿ ಕಾಲೇಜ್ ಅಂಬನ್ ಕಟ್ಟ ಮಂಗಳೂರು ಅದ ಪೂರ ಓ ಪೂರ ಕೋರ್ಸ್ ಉಂಡು ಪನ್ ಪೋಪೆ ಸೊ ಅಲ್ಪ ಕೆಮಿಸ್ಟ್ರಿ ಉಂಡು ಕೆಮಿಸ್ಟ್ರಿ ನಂತರ MA ಇನ್ ಎಕನಾಮಿಕ್ಸ್ ಉಂಡು MA ಇನ್ ಹಿಂದಿ MA ಇನ್ ಹಿಸ್ಟ್ರಿ ಬಕ್ಕ M.Com ಉಂಡು ಸೊ ಈತ ಮಾತ್ರ ಉಪ್ಪುನ ಕೋರ್ಸಸ್ ಅವಳು ಸೊ ಮಂಗಳೂರು ಯೂನಿವರ್ಸಿಟಿ ಬರ್ಪುನಾಡ ಅಲ್ಪ ಪೂರ ಕೋರ್ಸಸ್ ಉಂಡು ಯಾನ್ ಪನ್ಪುನಾಡ M.Com ಉಂಡು M.Com ಇನ್ HRD ಉಂಡು M.Com ಇನ್ ಇನ್ಫಾರ್ಮೇಶನ್ M.Com ಇನ್ ಒಂದು ಇನ್ಶೂರೆನ್ಸ್ ಅಂಡ್ ಬ್ಯಾಂಕಿಂಗ್ ಉಂಡು ಅಂಚನೆ MBA in tourism and travel management ಉಂಡು MBA in HR MBA in finance MBA in marketing ಅಂಚಿನ ಮಾತ್ರ ಕೋರ್ಸ್ ಪೂರ ಕಾಮರ್ಸ್ ಬ್ಲಾಕ್ ಉಂಡು ಸೊ ಅಂಚನೆ ಮನ್ ಪಿರೊಂಜ್ ಪಂಡ ಆರ್ಟ್ಸ್ ದೇಟ್ MA ಎಕನಾಮಿಕ್ಸ್ MA ಪೊಲಿಟಿಕಲ್ ಸೈನ್ಸ್ MA ಸೋಶಿಯಾಲಜಿ MA ಹಿಸ್ಟ್ರಿ ಬಕ್ಕ MSW MA ಸೋಶಿಯಾಲಜಿ MSc geography baka MSc chemistry MSc biology MSc botany MSc physics MSc mathematics MSc statistics ಅಂಚ ಮಾತ ಕೋರ್ಸುಲ್ ಪೂರ ಉಂಡು ಸೊ ನಿಕ್ಲೆ ಪ್ರಾಸ್ಪೆಕ್ಟಸ್ ನಿಕುಲ್ ಪೋಂಡ ನಿಕ್ಲೆ ಫುಲ್ ಅದು ಡೀಟೇಲ್ ಅದು ಗೊತ್ತಾಪುಂಡು ಒಂದ್ಸತಿ ನಿಕುಲ್ ಪೋಲೆ ನಿಕ್ಲೆ ಗೊತ್ತಾಪುಂಡು ಬಕ ಪಿರೊಂದ್ ಸಾರ ಪಂಡ ಏರಿ ಪೂರ ಪೋಯರೆ ಆಪುಜ ನಿಕ್ಲೆ ಆನ್ಲೈನ್ ಲ ನಿಕುಲ್ ಅರ್ಜಿ ಪಾಡ್ಪೋಲಿ ಎಂಚ ನಿಕುಲ್ ಅರ್ಜಿ ಪಾಡೋಡ್ ಪಂಡ ಯಾನ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡೋದು ನಿಕುಲ್ ಅಡೆ ಪೋದ ನಿಕ್ಲೆ ಗೊತ್ತಾಪುಂಡು ಮ್ಯಾಂಗ್ಳೂರ್ university.ac.in ಗೆ ಪೋಂಡ ನಿಕುಲೆಗ್ ಕಂಪ್ಲೀಟ್ ಆದ ಇನ್ಫಾರ್ಮೇಶನ್ ಗೊತ್ತಾಪುಂಡು ಬಕ ರಿಸಲ್ಟ್ ಎಂತ ಚೆಕ್ ಮಲ್ಪೋಡ್ ಪಂಡ ಐತ ನಿಕ್ಲೆಗ್ ಲಿಂಕ್ ಕೊರದು ಉಪ್ಪೇರಿ ಇಚ್ಚಿನ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ರಿಸಲ್ಟ್ ದ ಪೋರ್ಟಲ್ ಪನ್ನ ಒಂಜಿ ಉಪ್ಪುಂಡು ಐತೆ ಪಂಡ ಲಿಂಕ್ ನಿಕ್ಲೆ ಡಿಸ್ಕ್ರಿಪ್ಷನ್ ಕೊರ ಟ್ರೈ ಮಲ್ಪ ನಿಕುಲ್ ಪೊತ್ತೂಲೆ ಓಕೆ ಸೊ ಲಿಂಕ್ ಮಿನಿ ಬತ್ತಿಚಂಡ ಯಾನ್ ಮಂಗಳಾರ ಮಿನಿ ಪಿನೊಂಜಿ ವಿಡಿಯೋ ಮಲ್ತದೆ ಆ ಎಕ್ಸಾಮ್ ದ ಬಗ್ಗೆ ರಿಸಲ್ಟ್ ಎಂಚ ತೂಪಿನ್ ಬಂದು ಯಾನಿಕ್ಲೆಗ್ ಲಿಂಕ್ ಲ ನಿಕ್ಲೆಗ್ ಅನ್ ಕಡಪಾರ ಟ್ರೈ ಮಲ್ಪ ಬಿಕಾಸ್ ಹಿಂಗ್ ಗೊತ್ತುಜಿ ಕೆಲವರು ಕಡಪುಡ್ವೇರು ಪಂಡ ಫ್ರೆಂಡ್ಸ್ ಕುಲಿತನ ಕೆಲವರು ಕಡಪುಡ್ವೇರು ಕೆಲವರು ಕಡಪುಡ್ಚೇರು ಪಂಡ ಎಂಕ ತಿಕ್ಕಂಡ ಯಾನಿಕ್ಲೆ ಕಡಪುಡ್ರೆ ಟ್ರೈ ಮಲ್ಪ ಓಕೆ ಸೊ ಇದು ಪೂರ ಪಂಡ್ರೆ ಇತ್ತಂದು ಸೊ ನೆಕ್ಸ್ಟ್ ಯೂನಿವರ್ಸಿಟಿ ಕಾಲೇಜ್ ಉಂಡು ಯೂನಿವರ್ಸಿಟಿ ಕಾಲೇಜ್ ಹಂಪನಕಟ್ಟ ಮಂಗಳೂರು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಅಂಚನೆ ಥರ್ಡ್ ಕೊಡಗು ಒಂಜಿ ಕಾಲೇಜ್ ಉಂಡು ಅಂಚನೆ ಮಡಿಕೇರಿ ಒಂಜಿ ಕಾಲೇಜ್ ಉಂಡು ಮಸ್ತ್ ಕಾಲೇಜ್ ಉಂಡು ಪ್ರೈವೇಟ್ ಕಾಲೇಜ್ ಪಂಡ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಅಫಿಲೇಟ್ ಆದಿನ ಕಾಲೇಜ್ ಪಂಡ್ರ ಕೆನರಾ ಕಾಲೇಜ್ ಬೆಸೆಂಟ್ ಕಾಲೇಜ್ ಬಕ್ಕ ಗೋವಿಂದಾಸ್ ಕಾಲೇಜ್ ಬಕ್ಕ ಅಂಚನೆ ಮಾತ ಕಾಲೇಜಸ್ ಪೂರ ಉಂಡು ಆಳ್ವಾಸ್ ಕಾಲೇಜ್ ಉಂಡು ಮಸ್ತ್ ಕಾಲೇಜ್ ಉಂಡು ಬಕ್ಕ ಅಂಚನೆ ಇತ್ತ ನಮ್ಮ ಸೆಂಟ್ ಅಲೋಷಿಯಸ್ ಬಕ್ಕ ಸೆಂಟ್ ಆಗ್ನೆಸ್ ಇತ್ತನೆ ಸ್ಟಾರ್ಟ್ ಆತಂದ್ರು ಪ್ರೈವೇಟ್ ಕಾಲೇಜಸ್ ಪೂರ ಪಂಡ ಪ್ರೈವೇಟ್ ಕಾಲೇಜಸ್ ಪಂಡ ಅಕುಲ್ಲ ಯೂನಿವರ್ಸಿಟಿ ಕಾಲೇಜ್ ಅಫ್ಲೆಕ್ಟೆಡ್ ಆತಿನ ಅಕುಲ್ಲ ಬಟ್ ಅಕ್ಲೇನ ಆಟೋನಾಮಸ್ ಪನ್ಪಿನ ದಾದ ಪಂಡ ಅಕ್ಲೆ ಕರೆಕ್ಷನ್ ಪೂರ ಕಾಲೇಜ್ ದೇ ಆಪಿನಿ ಕ್ವಶನ್ ಪೇಪರ್ ಪೂರ ಪ್ರಿಪೇರ್ ಮಾತ್ರ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಆಪುಂಡು ಕರೆಕ್ಟಿಂಗ್ ಅದು ಗೊತ್ತು ರಿಲೇಟೆಡ್ ಆದ್ ಬಟ್ ಕರೆಕ್ಷನ್ ಮಾತ್ರ ಅಕ್ಲೇನ ಕಾಲೇಜ್ ದೇ ಆಪಿನಿ ಐಕ್ ಅಕ್ಲೆಗ್ ಆಟೋನಾಮಸ್ ಪನ್ಪಿರಿ ಅಕ್ಲೆಗ್ ಪಂಡ ಸಬ್ಜೆಕ್ಟ್ಸ್ ಅಕ್ಲೆಗ್ ಆಡ್ಲ ಮಲ್ಪೋಲಿ ಅಣ್ಣ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಅಕ್ಲೆಗ್ ಅಂಚ ಆಡ್ ಮಲ್ಪರ ಅಪ್ಚೆ ಎಂಕ್ಲೆ ಎಂಕ್ಲೆಗ್ ಆತಿನಕ್ಲೆಗ್ ಅಫಿಲಿಯೇಟೆಡ್ ಆತಿನಕ್ಲೆಗ್ ಎಂಕ್ಲೆಗ್ ಆಪುಚ್ರಿ ಸೊ ಎಂಕ್ಲೆಗ್ ದಾರ ಪಂಡ ಅವೇ ಸಬ್ಜೆಕ್ಟ್ ಪಂದ್ ಇಂಚ ಕ್ಯಾರಿ ಮಲ್ಪರು ಪಂಡ
ಎಕನಾಮಿಕ್ಸ್ ಎಕನಾಮಿಕ್ ಅನಾಲಿಟಿಕ್ಸ್ ಒಪ್ಪುಂಡು ಎಕನಾಮಿಕ್ಸ್ ಫೈನಾನ್ಸ್ ಒಪ್ಪುಂಡು ಅಂಚನೆ ಕೆಲವು ಎಲೆಕ್ಟಿವ್ ಸಬ್ಜೆಕ್ಟ್ಸ್ ಪೂರ ಒಪ್ಪುಂಡು ಹಿಂಗೆ ಆಯ್ತ ಬಗ್ಗೆ ದಾಲ ಗೊತ್ತುಜಿ ಸೊ ನಾನು BA ಮಾಡ್ತೀನಿ ಸೊ ಎಕನಾಮಿಕ್ಸ್ ನೆಕ್ಸ್ಟ್ ಟೈಮ್ ಬಗ್ಗೆ ಹಿಂಗೆ ದಾಲ ಗೊತ್ತುಜಿ ಪಣ ಕೆಲವು ಪೂರ ಉಂಡು ಬಂದಿರ ಇಂಡಿಯನ್ ಎಕನಾಮಿಕ್ಸ್ ಆದಿಪ್ಪು ಏನ ಫೇವರೆಟ್ ಟಾಪಿಕ್ ದಾರ ಪಂಡ ಇಂಡಿಯನ್ ಎಕನಾಮಿಕ್ಸ್ ಸೊ ಇಂಡಿಯನ್ ಎಕನಾಮಿಕ್ಸ್ ಐಟ್ ಪೋವರ್ಟಿ ಆದಿಪ್ಪು ಎಂಪ್ಲಾಯ್ಮೆಂಟ್ ಆದಿಪ್ಪು ಐಟ್ ಇಂಡಸ್ಟ್ರಿಯಲ್ ಬಗ್ಗೆ ಆದಿಪ್ಪು ಅಂಚನೆ ಐಟ್ ಹೆಂಗ್ ಮೈಕ್ರೋ ಎಕನಾಮಿಕ್ಸ್ ಪಂಡ ಇಷ್ಟ ಮೈಕ್ರೋ ಎಕನಾಮಿಕ್ಸ್ ಡಿಮಾಂಡ್ ಇಡ್ ಬರ್ಪುಂಡು ಅವು ಇಷ್ಟ ಬೊಕ ಮ್ಯಾಕ್ರೋಡು ಮ್ಯಾಕ್ರೋಡ್ ಹೆಂಗೆ ಆತು ಒಂದು ಆಪುಜು ಕಾನ್ಸೆಪ್ಟ್ ಬಟ್ ಮೈಕ್ರೋ ಹೆಂಗೆ ಕರೆಕ್ಟ್ ಆದ್ ಬರ್ ಬಟ್ ಪಿರೊಂದು ಜಾರ ಪಂಡ ಮನಿ what is money panda dada panda money means what money does panda pan man per monetary economics nikul kalpar third semester panaga so baka inka last semester is enmana last like economic development ittanda economic thought ittanda the fifth semester sixth semester indian economic baka environment inka sixth semester economics mast easy aini so onta easy ad barala mast onda ongittanda ಸೊ ಇದು ಪೂರ ಪಂಡ ನಿಕ್ಲಡ ಬಕ್ಕ ರಿಸಲ್ಟ್ ಪಂಡೆ ನಿಕ್ಲಡ ರಿಸಲ್ಟ್ ಏಪ ರಿಸಲ್ಟ್ ವರ್ಪಿನಿ ಮಂಗಳವಾರ 10 ಗಂಟೆಗೆ ರಿಸಲ್ಟ್ ಪ್ರಕಟಣೆ ಆಪುಂಡು 10 ಗಂಟೆ 11 ಗಂಟೆ ಬಕ್ಕಂಡಲ್ಲ ಪ್ರಕಟಣೆ ಆಪುಂಡು ಮಂಗಳವಾರ ಕರೆಕ್ಟ್ ಪನ್ಪ ರಿಸಲ್ಟ್ ಉಂಡು ಟೂರೆಲ್ಲ ಪೋದು ಓಕೆ ಸೊ 6th ಸೆಮಿಸ್ಟರ್ ರಿಸಲ್ಟ್ ಏಪ ಆಪುಂಡು ಬಂದ ಆಯ್ತ ಬಗ್ಗೆ ನಾನು ಪಿರೊಂಚ್ ವಿಡಿಯೋ ಮಂತ್ರಿ ಮಿನಿ ಪಾಡು ಹೆಂಗೆ ಗೊತ್ತು ಚೇಪ ಮಂದಿ ಅನ್ ಕೇನೋಡ್ ಆಪುಂಡು ಇದು ಪೂರ ಪಂಡೆ ನಿಕ್ಲೆಗೆ ನಾನು ನನ್ನ ದಾಲ ಡೀಟೇಲ್ಸ್ ಬೋಡಿತನ್ನ ಹಿಂಗ ಕಮೆಂಟ್ಸ್ ಎಡ್ ಪಾಡ್ಲೆ ನಿಕೊಲು ಯಾನ್ ಬಕ್ಕ ತೂಪೆ ದಾರಾವಣ ಮಂದ್ ಬಕ್ಕ ಓಕೆ ಸೊ ಈತ ಪೂರ ಪಂಡ ಇತ್ತನ್ ನಿಕ್ಲೇಟ ಯಾನ್ ಸೊ ಕಾಲೇಜ್ ಸೆಲೆಕ್ಟ್ ಮಾಡ್ಪುನ ಎಡ್ಡೆ ಪ್ಲಾನ್ಡ್ ಸೆಲೆಕ್ಟ್ ಮಾಡ್ಪುಲೆ ಎಂಕೆಲ ಕನ್ಫ್ಯೂಷನ್ ಉಂಡು ಯಾನ್ ಎಮ್ಮೆ ಎಕನಾಮಿಕ್ಸ್ ಮಲ್ಪೊಡ್ ಬಂದುಲ್ಲ ಸೊ ಯೂನಿವರ್ಸಿಟಿ ಕಾಲೇಜ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಫುಲ್ ಕನ್ಫ್ಯೂಷನ್ ಆವೊಂದು ಉಂಡು ಇಂಕ್ ಸೊ ತೂಡ್ ದಾದ ಅಪ್ಪೊಂಡು ಮನೆ ಹಿಂಗೆ ಕರೆಕ್ಟ್ ಗೊತ್ತು ಕಾಲೇಜ್ ಪೋಡ್ ಬಂದು ಬಿಕಾಸ್ ಯಾನಿ ಯೂನಿವರ್ಸಿಟಿ ಕಾಲೇಜ್ ಅಂಬನ್ ಕಟ್ಟ ಕೋಕ ಬಂದು ಉಲ್ಲೆ ಬಟ್ ಹಿಂಗೆ ಅಲ್ಪಲ ಕೆಲವು ಒಂಥರ ಸ್ಯಾಟಿಸ್ಫಿಕೇಶನ್ ಮನ್ಬೇರಿ ಹಿಂಗೆ ಟೀಚಿ ಬೊಕ್ಕ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಹೆಂಗೆ ಗೊತ್ತು ಎಂಚ ಕಲ್ಪರ್ ಬಂಡ MA ಎಕನಾಮಿಕ್ಸ್ ಎಂಚ ಡಿಪಾರ್ಟ್ಮೆಂಟ್ ಉಂಡು ಫ್ಯಾಕಲ್ಟಿ ಉಂಡು ಹಿಂಗೆ ಗೊತ್ತು ಇಂಕ್ ಲೈಬ್ರರಿ ಪೂರ ಬಾರಿ ಶೋಕ್ ಉಂಡು ಅಲ್ಪದ ಎನ್ವಿರಾನ್ಮೆಂಟ್ ಪಂಡ ನಾಯ್ಸ್ ಇಜ್ಜನ್ನ ಪ್ಲೇಸ್ ಕಲ್ಪರೆ ಪೂರ ಅಂಚ ಇಂಟ್ರೆಸ್ಟ್ ಬರ್ಪಂಡ ನಮಕ್ ಎಂಕ್ ಸ್ಪೆಷಲ್ ಯಾನ್ ದಾರ ಪನ್ಪುಂಡ್ ಮಾಡ ಎಂಕ್ ಕಲ್ಪುನಾಗ ನಾಯ್ಸ್ ಬರಬಲಿ ಯಾನ್ ಸೈಲೆಂಟ್ ಪ್ಲೇಸ್ ಕೊಲ್ದು ಕಲ್ಪುನು ಎಂಕ್ ಯಾನ್ ದಾದ ಅನ್ಪುಂಡ್ ಮಾಡಿ ಎಂಕ್ ಎಕ್ಸಾಮ್ ಟೈಮ್ ಇಟ್ಲ ಅಂಚನಿ ಒಂದು ಟಿಪ್ ಅನ್ಪುನ್ ಯಾನ್ ಪೂರ ಇಗ್ಲ ನಿಕುಲ್ ಸೈಲೆಂಟ್ ಪ್ಲೇಸ್ ನಿಕುಲ್ ಕಲ್ತ ನಿಕ್ಲೆಗ್ ಮೈಂಡ್ ಇಕ್ಲ ಪೊಕ್ಕುನು ಅಂಚ ನಿಕ್ಲೆ ಎಕ್ಸಾಮ್ ಇಕ್ಲ ಕರೆಕ್ಟ್ ಆದ್ ಬರಲ್ಲ ಆಪುನು ಇಜ ನಿಕ್ಲೆ ಕೊಂತ ಕಷ್ಟ ಆಪುನ್ ಬರಪಂಡ ಇಲ್ಲ TVD ಪಿನ್ಗೆ ಸ್ವರ ಬರ್ಕೊಂಡು ಐಟ್ ಸೀರಿಯಲ್ ಅಕ್ಲೆ ಮಕ್ಕಳ ಮಂಗಳಗೌರಿ ಮದುವೆ ಅವು ಒಂದು ಪುರ ಮಂಗಳಗೌರಿ ಮದುವೆ ಅವು ಒಂದು ಮಸ್ತ್ ಒಪ್ಪುಂಡು ಸೀರಿಯಲ್ ಪುರ ಕೆಲವು ಕೆಲವು ಕಲರ್ಸ್ ಪುರ ಒಪ್ಪುಂಡು ಕೆಲವು ಸೀರಿಯಲ್ಸ್ ಪುರ ಒಪ್ಪುಂಡು ಸೊ ನಿಕ್ಲೆಗ್ ಅವು ಟೆನ್ಷನ್ ಆಪುಂಡು ಸೊ ಯಾಂದಾದ ಪಂಡ ಸೈಲೆಂಟ್ ಪ್ಲೇಸ್ ನಿಕುಲ್ ಕಲ್ತಂದ ನಿಕ್ಲೆಗ್ ಕಲ್ಪನೆ ಇಸ್ಸಿ ಆಪುಂಡು ಬಕ್ಕ ಇಷ್ಟ ಕಲ್ಪನೆ ನಿಕ್ಲೆ ಭಾರಿ ಕಷ್ಟ ಆಪುಂಡು ಐಕೋಸ್ಕರ ದಾದ ಪನ್ಪಿನ್ ಮಾಡ ಸೈಲೆಂಟ್ ಪ್ಲೇಸ್ ಕಲ್ಪುಲಿ ಓಕೆ ಸೊ ಈತ ಪನೊಂದು ಎನ್ನ ಪಾತ್ರನು ಮುಕ್ತಾಯ ಮಲ್ತೊಂದುಲ್ಲ ಸೊ ನನಾತ್ ವಿಡಿಯೋಸ್ ಒಟ್ಟಿಗೆ ಯಾನಿಕ್ಲ ಒಟ್ಟಿಗೆ ಬರ್ರ ಟ್ರೈ ಮಲ್ಪ ಸೊ ಕೀಪ್ ವಾಚಿಂಗ್ ಪ್ರಜ್ವಲ್ಸ್ ವ್ಲಾಗ್ ನಿಕುಲ್ ಇತ್ತಲೆಂಕ ಮಲ್ತಿಜುಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಪ್ರೆಸ್ ದ ಬೆಲ್ ಐಕಾನ್ ಮಲ್ಪುಲೆ ದಯಪಂಡ ಯಾನ್ ದಾದನಲ್ಲ ಪೊಸತ್ ನೋಟಿಫಿಕೇಶನ್ ಪಾರ್ಟ್ ನಾಡ ನಿಕ್ಲೆಗ್ ಅವು ಬರ್ಪುಂಡು ಸೊ ಐ ಕ್ಯಾನ್ ಪಣ್ಣಿ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲಿ ಎಂಕ್ ಏದೋ ವ್ಯೂಸ್ ಬರ್ಪುಂಡು ಬಟ್ ಎಂಕ್ ಸಬ್ಸ್ಕ್ರೈಬ್ ಮಾತ್ರ ಬರ್ಪೋಜಿ ಸೊ ಪೂರ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲೀಸ್ ಆಗ್ಲಿಕ್ಕೆ ಈ ವಿಡಿಯೋನ ಶೇರ್ ಮಲ್ತದ ಯಾನ್ ಎಜುಕೇಶನ್ ವಿಡಿಯೋಸೇ ಈ ನೆಟ್ ಪಾಡೋಡ್ ಬಂದಲ್ಲ ದಯಪಂಡ ನನ್ನ ಹರ್ಸ್ಬೇಕ ಈ ಡೈಲಿ ವ್ಲಾಗ್ಸ್ ಆ ವ್ಲಾಗ್ಸ್ ಈ ವ್ಲಾಗ್ಸ್ ಯಾನ್ ಪಾಡ್ವೆ ಗೊತ್ತು ಕರೆಕ್ಟ್ ದಾದ ಅಂತ ಪಂಡ ನಡ ರಡ್ ಸಿಮಿಜಿ ಮನ್ಪರ ಒಂಜೆ ಇಮೇಲ್ ಡ್ಯಾನ್ ಮಲ್ಪುನು ಸೊ ಐಕೋಸ್ಕರ ತೂವಡ್ ದಾದ ಪಂಡ್ ಸೊ ಇತ್ತ ಮಲ್ಪುನಲ್ಲ ಫುಲ್ ಮೊಬೈಲ್ ಟೆ ಮಲ್ಪುನೆ ನಮ್ಮನ ಸೊ ನನಾತ್ ರಿಸಲ್ಟ್ ದ ಪೂರ ಯಾನ್ ಪಾಡೋ ನಿಕ್ಲೇಕ್ ನನ್ನ 6th ಸೆಮಿಸ್ಟರ್ ರಿಸಲ್ಟ್ ಏಪ 4th ದಕ್ಲೆನೇಪ 2nd ದಕ್ಲೆನೇಪ ಒಂದು ಪೂರ ರಿಸಲ್ಟ್ ದ ಬಗ್ಗೆ ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಪಾಡ್ರೆ ಟ್ರೈ ಮಾಡಿದೆ ಪಂಡ ಒಂದು ಪೂರ ಇಂಕ್ ಡೀಟೇಲ್ಸ್ ಕೇನೋಡ್ ಹಾಕೊಂಡು ಸೊ ಅಡ್ಮಿಷನ್ ದ ಪ್ರಾಸೆಸ್ ದ ಪಂಡೆ ನಿಕ್ಲೇಕ್ ರಿಸಲ್ಟ್ ದ ಪಂಡೆ ತುಳಸಿ ಪೂಜೆ ನಿಕುದು ಅಂತ ಓನ್ ಬರ್ತಾರೆ ನನಾತ್ ಬ್ಲಾಗ್ಸ್ ಬೋಡಾಟ ಪ್ರಜ್ವಲ್ಸ್ ವ್ಲಾಗ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ಸ್ ಮಾಡ್ಕೊಳ್ಳಿ ಓಕೆ ಟೇಕ್ ಕೇರ್
ಬಾಯ್ ಬಾಯ್. ಶ್ರೀ ತುಳಸಿ ದಯ ತೋರಮ್ಮ ಅಮ್ಮ, ಶ್ರೀ ತುಳಸಿ ದಯ ತೋರಮ್ಮ. ಹರಿಶಿನ ಕುಂಕುಮ ಸೌಭಾಗ್ಯ ನೀಡಿ ಚಿರಕಾಲ ಕಾಪಾಡಮ್ಮ ಅಮ್ಮ, ಶ್ರೀ ತುಳಸಿ ದಯ ತೋರಮ್ಮ. ಶ್ರೀ ತುಳಸಿ ದಯ ತೋರಮ್ಮ ಅಮ್ಮ, ಶ್ರೀ ತುಳಸಿ ದಯ ತೋರಮ್ಮ. ಜನಿಸಿದ ಮನೆಯ ಶಾಂತಿಯ ಉಳಿಸಿ, ಹರಿಸಿದ ಮನೆಯ ಮನೆತನ ಬೆಳಗಿಸಿ, ತುಂಬಿದ ಸಂಸಾರ ಸಂತಸ ನೆಲೆಸಿ, ಎಂದೆಂದು ಇರಲು ಹರಸಮ್ಮ ತುಳಸಿ. ಶ್ರೀ ತುಳಸಿ ದಯ ತೋರಮ್ಮ ಅಮ್ಮ, ಶ್ರೀ ತುಳಸಿ ದಯ ತೋರಮ್ಮ. ಶ್ರೀ ತುಳಸಿ ದಯ ತೋರಮ್ಮ ಅಮ್ಮ, ಶ್ರೀ ತುಳಸಿ ದಯ ತೋರಮ್ಮ.